Hi guys, good morning. Welcome to my channel. ನೀ ಕೈಪೆ ಪರಡು ಕಾಂಡೆ ಬೇಗ ಇಂದು ಪಾಲೆದ ಮರತ ಕೆತ್ತಿಡ ಮಾಡ್ದು ಇವು ಕೈಪೆ ಪರ್ದಾಯಿ ಬೊಕ್ಕ ಮೆತ್ತೆದ ಗಂಜಿ ನೋಡು ಅಟ್ರಬ್ಬು ತಾಳಾಕ್ಸದು ಫೋನ್ ಒನಸಾದು ವಚ್ಚಿರೆ ನೋಡೋದು ತುಷಿ ಅಂಚ ಸುಣ್ಣ ಬುಜ್ಜೋಡು ಅಕ್ಕ ಪೂದುಂಬೆ ಬಾಯಿ ಗೋರೋಡು ಪಾನಿತ್ತು ಬುಗ್ಯಾರ ತಿನ್ನೋಡು ಪಾನಿತ್ತು ಬುಗ್ಯಾರೆ ಬೇರೆ ತಿಂದೆ ಬಲ್ಲಿ ನಂದಲ ಉಪ್ಪು ಅಡನ ಕಟ್ಪೆನ್ನಿ ರಾಪುನ ಉಪ್ಪು ಗೆರೆ ಬಾರ್ಲ ಕಿಕ್ಕಾಪುಂಡು ಬಟ್ಟೆ ಅಲ್ಲ ತಿನ್ನೊಂದಿಲ್ಲ ಅಲ್ಲಿ ಬಾರ ಕಟ್ಟುದೆತ್ತದೆ ಇಂಚ ಹತ್ತವು ದುಮ್ಮೆ ಅನ್ ಪಾತ ನಮ್ಮೇರ ವಾತ ಅಂಜ ಮಾಡ್ಕೊಂಡು ಬತ್ತ ಪೂರ ಬೊಲ್ಲ ಆತು ಮುರ್ಕುದು ಪೇಪರಾ ಬಂಟಾರದಲ್ಲಿ ಧಾರಾಕಾರ ಮಳೆ ಹಲವೆಡೆ ಹಾನಿ ಬೆಳ್ತಂಗಡಿ ಮನೆಗಳಿಗೆ ಹಾನಿ ಇಲ್ಲ ವಿವಿಧೆಡೆ ಹಾನಿ ಓದು ನಾನೇನ ಒಂದು ಜಾಗಕ್ಕೆ ಕರ್ಕೊಂಡು ಹೋಗ್ತೇನೆ ಅಲ್ಲಿ ನೀರು ನಾನು ಕೊಟ್ಟಲ್ಲ ಬರ್ತಿದೆ ಕಂಪನ್ ಬಯ್ಯಾನಗ ಸೇಮೆ ದಡ್ಡಿಗೆ ಅರಿ ಕಡೆ ಒಂದುಲ್ಲ ಇನಿ ಬಯ್ಯಗ ಇಂಕ್ಲೆಗ್ ರಾತ್ರಿಗೆ ಸೇಮೆ ದಡ್ಡಿ ಆಟಿದ ಮಸ್ತಿದ ಲೆಕ್ಕಡು ಕಜ್ಜೆ ಹರಿತ ಸೇಮೆ ದಡ್ಡೆ ಮಾತ್ರ ಮಸ್ತ್ ಸೋಕ ಟೇಸ್ಟ್ ಆದಿಪ್ಪುಂಡು ಆಟಿದ ಅಮಾಸೆ ಐಬೊಕ್ಕ ನೆಕ್ಸ್ಟ್ ಮಂಗಳವಾರ ನಾನು ವ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಿಲ್ಲೆ ಯಾನೇನಿ ಪೇಂಟಿಗೆ ಸಿದ್ಧ ಕಟ್ಟಿದಂಚಿ ಪೋಂದಿಲ್ಲೆ ಫ್ರೆಂಡ್ ಬರ್ಪೆ ಬಂದಿತ್ತಲ್ಲ ಅಲ್ಲಿ ಬರ್ಪುಚ್ಚಿ ಪಂಡಲ್ ಐಬೊಕ್ಕ ನಾನು ಒತ್ತೆ ಪೋಂದಿಲ್ಲ ಆಧಾರ್ ಕಾರ್ಡ್ ಸರಿಜಿನ ಮಸ್ತ್ ಬಂಗ ಐನೊಂಜಿ ಸರಿ ಮಲ್ಪೆರೆ ಏತ್ ಟೈಮ್ ಬೋಡು
ಇಂದು ಸಿದ್ದಕಟ್ಟೆಡ್ ಸಂತೆ ಮಂಗಳವಾರ ಏಪಲ ಮುಲ್ಪ ಸಂತೆ ಆಪುಂಡು. ಲಾಕ್ಡೌನ್ ದಪ್ಪಗ ಇಜ್ಜಂಡ ಐಬೊಕ್ಕ ಮುರಾಣಿ ಸ್ಟಾರ್ಟ್ ಆಂಡ್ ಲಾಕ್ಡೌನ್ ಪೂರ ಕೈದ ಐಬೊಕ್ಕ ಸಂತೆ ಸ್ಟಾರ್ಟ್ ಮಲ್ದಿತ್ತೇರು. ಕಾಲೇಜಿಗೆ ಪೋನಾಗ ಇಂಕ್ಲ ಏಪಲ ಪೋಪೆದ ಇಂಕ್ಲ ಕಾಲೇಜ್ ಅಲ್ಪನೆ ಇಪ್ಪುನಿ ಅಂಚ ಇಂಕ್ಲ ಮಂಗಳವಾರ ಸಂತೆ ದಪ್ಪಗ ಏಪಲ ಪೋಪೆದ. ಪೋದು ಪೀರ ಬರೊಂದುಲ್ಲೆ ಮಧ್ಯಾಹ್ನ ಆಂಡ್ ಪೋದು ಬನ್ನಗ. This is manchihe, very tasty and sweet. ಎಲ್ಲೆಲ್ಲ ಜೋಕುಲು ಪೂರ ತಿನ್ಪಾನಿನಿ ಇತ್ತೆ ಯಾನು ಎಲ್ಲ ಜೋಕುಲು ಅಂಚನೇನು ತಿನ್ನೊಂದುಲ್ಲೆ ಕತ್ತೆ ಇಂಕ್ ವಿಶೇಷವಾಯಿನ ಶಕ್ತಿ ಬರ್ಪುಡು. ಇಂದು ಪೇರ್ದ ಕೆನೆ ಎಂಕಲ್ಲ ಪೂರ ಪೇರ್ದ ಕೆನೆ ದೆತ್ತಿದ್ದು ತುಪ್ಪ ಮಲ್ಪ ಇಂಚ ದೆತ್ತದಿಂಡ ತುಪ್ಪ ಮನ್ಪೆರೆ ಮಸ್ತ್ ಈಸಿ ಅಪ್ಪ. ಬಯ್ಯದ ಕಾಫಿ ಪೂರ ಆಂಡ್ ನೆಕ್ಸ್ಟ್ 5 ಗಂಟೆ ಆಂಡ್ ತೆಪ್ಪಿದ ದೊಂಬೆ ಉಂಡು ಬಯ್ಯಗ್ ಬರ್ಸ ಇಜ್ಜೇನಿ ದೊಂಬೆ ಉಂಡು ಪಿದಾಯ್ಡು ಬ್ಲ್ಯಾಕ್ ದ್ರಾಕ್ಷಿ నేను ತಿನ್ಕಂಡು ಇಂದು ಎಂಚ ಉಂಡು ಪಂಡ ಒಂಥರ ಪುಳಿ ಪುಳಿ ಚಿಪ್ಪೆ ಚಿಪ್ಪೆ ಉಂಡು. ಇನ್ನು ತಿನ್ನಾಗ ಒಂಜಿ ರಗಲೆ ಪಂಡ ಬಿತ್ತನು ತಿನ್ನರೆ ಆಪುಜಿದು ಅಂಚ ಬಿತ್ತುಂಡತ. ಇಂಚ ತೋಜುನು ಪಂಡ ಅವು ಐಸ್ ಉಂಡತ್ತ ಅಂಚ ಇಂಚ ತೋಜುನಿ నేను ಪೂರ ದೆಕ್ಕತಿ ನೋಡು ಔಟ್ ಸೈಡ್ ತಕೊಂಡು ತಿನ್ನ ಪೂರ ದೆಕ್ಕತಿ ನೋಡು ತಿನ್ನ ಯಾವು 1 minute ಬರ್ಪ್ಯಾಡ್ ಈ ಐಸ್ ಕ್ರೀಮ್ ತಿನ್ನ ಮಸ್ತ್ ಟೈಮ್ ಆಗಿತ್ತು ಲಾಕ್ಡೌನ್ ಆಯ್ಬೇಕ ತಿಂತನ ನೀಚ್. ನಮ್ಮ ಏತ ತಿಂಡಲ ತೋರಪ್ಪಚ ಇನ್ನು ಮಾತೇರ್ನಲ್ಲ ಪ್ರಾಬ್ಲಮ್ ನಿಕ್ ಮೆಡಿಷನ್ ಇಜ್ಜಿ
ಟ್ಯಾಂಕಿಗೆ ನೀರು ಪಾಡೊಂದುಲ್ಲೆ ಅಂಚ ಇಡೆ ಬೆಳಿಗ್ಗೆ ಇನ್ನಿತ ವಿಡಿಯೋ ಇಡೆ ಎಂಡ್ ಮಲ್ಪೆ ಬಾಯ್.